ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರ ಕೈ ರುಚಿಗೆ ಮಾತೆರೆನ್ನ ಮೋಕಿಡೆದುಕೊನಂತು ಯಾನು ಅಶ್ವಿನಿ. ಇನಿ ನಮ್ಮ ಚಾನಲ್ಡ್ ಒಂಜಿ ಎಡ್ಡೆ ರೆಸಿಪಿನ ಶೇರ್ ಮಂತೊಂದುಲ್ಲೆ. ಆಯುರ್ವೇದಲೆಡು ಒಂಜಾಯಿನಂಚಿತ್ತಿನ ಬ್ರಾಹ್ಮಿ ಅತ್ತಂಡ ತಿಮರೆ ಪಂದು ಪನ್ಪನಮ್ಮ ಅಂಚನೆ ಕನ್ನಡಡ್ನೆಕ್ ಒಂದೆಲಗ ಪಂದಲ ಪನ್ಪೇರು. ಇನಿ ಆಯ್ತ ನಮ್ಮ ಚಟ್ನಿ ಮಲ್ಪುಗ. ತಿಮರದ ಇರೆ ಅತ್ತಂಡಾಯ್ತ ಬೇರ್ದ ಒಟ್ಟಿಗೆ ತಿನ್ಪಿನ ಎದ್ದು ನಮ್ಮ ದೇಹಗ್ಲ ಬಾರಿ ತಂಪು ಅಂಚೆನೆ ದಿನೋಲ ಜೋಕ್ಲಿಗ್ ತಿಮರದ ರಡ್ಡು ಇರೆ ಕೊರೋಲಿ ಅತ್ತಂಡ ಆಯ್ತ ಬೇರ್ದ ಒಟ್ಟಿಗೆ ತಿನ್ನೋಲಿ ಅಂಚ ಕೊರ್ಪಿನ ಎದ್ದು ಜೋಕ್ಲ ಮೆಮೊರಿ ಪವರ್ಲ ಜಾಸ್ತಿ ಆಪುಡು. ಇತ್ತ ಯಾನ್ ತಿಮರದೆತ್ತು ಕಂದೇನು ನಮ್ಮಲ್ಪ ಇತ್ತಡು ಮಾತ್ರ ಒಂತೆ ತಿಕ್ಕಿನಿ ಇತ್ತ ನಮಕ್ ಚಟ್ನಿಗೊಂದು ಯಾವು ಅಂಚ ಈ ತಿಮರೇನು ಬೇರೆದೆತ್ತು ಕಂದೆಂದು ಬಾರಿ ಎಡ್ಡೆ ಇಂಚ ಚಟ್ನಿ ಮಲ್ತುಂಡ ಅಂಚ ಬೇರೆಡು ಪೂರ ಮಣ್ಣು ಪುಡತೆ ದಿನೋರ ಶೋಕುಡು ದೆಕ್ಕದು ಕ್ಲೀನ್ ಮತ್ ಕನೋಡು ಈರೇನು ಬೇರೆನ್ ಪೂರ ಲಾಯ್ಕುಡು ದೆಕ್ಕಂಡಾಂಡು ತುಲೆ ಇಂಚ ಕ್ಲೀನ್ ಮತ್ತದು ಕನೋಡು ಇತ್ತನೇನು ಕಟ್ ಮಲ್ಪರ ಉಂಡು. ಇತ್ತ ತಿಮರದ ಒಂಜಿ ಚಟ್ನಿ ಮಲ್ತದ ನೆತ್ತೊಟ್ಟಿಗೆ ಒಂಜಿ ಗಂಜಿ ವನಸ್ ಮಲ್ತು ನೋಡತಿ ಒಂಜಿ ಬಾರಿ ಶೋಕದೊಂಜಿ ವನಸ್ ಆಪುಂಡು ಅಂಚ ತುಲೆ ಎಂಚೋಂಡು ತಿಮರೆ ಪಂದು ನೆತ್ತ ಬೇರ್ದೊಟ್ಟಿಗೆ ಮಲ್ಪುಡು ಅವೇ ಅಂಚ ಎಡ್ಡೆ ಆಪುಂಡು ಬೇವ್ರು ಬಾರಿ ಎಡ್ಡೆ ತಿಮರದ ಬೇರ್ದ ಒಟ್ಟಿಗೆ ನಮ್ಮ ಚಟ್ನಿ ಮಲ್ಪುಡು ಇರತ್ತಲ್ಲ ಮಲ್ಪೊಲಿ ಅಂಡ ಬೇರ್ದ ಒಟ್ಟಿಗೆ ಮಲ್ತದ ನೆಟ್ಟು ಫುಲ್ ಮರ್ದದ ಅಂಶ ನಮಕ್ ತಿಕ್ಕುಂಡು ಅಂಚ ಇತ್ತ ನೆತ್ತೊಂಜಿ ಚಟ್ನಿ ಶೋಕುಡು ಮಲ್ಪುಗ. ಈ ತಿಮರೆಡು ನಂಗೆ ಮಸ್ತ್ ರೀತಿದ ಮರ್ದ ಅಂಶಲುಂಟು ಒಂದೇನು ದುಂಬೂರು ದಿಂಚಿ ನಮ್ಮ ತೆನಸ್ತ ಒಟ್ಟಿಗೆ ನೇನು ಉಪಯೋಗ ಮಲ್ತೊಂಬ ಇದೆ ನಮ್ಮ ಹಿರಿಯಕುಲು. ತಿಮರೇನು ಗುದುದು ನೆತ್ತ ರಸದೆತ್ತದು ನಮ್ಮ ಸೇವಿಸವನ್ನ ಇರ್ತತ್ರ ನಮ್ಮ ಕಫಲ ನಿವಾರಣೆ ಆಪುಂಡು ಜೋಕ್ಲೆ ಪೂರ ನೆತ್ತ ಮರ್ದಗ್ ರಸದೆತ್ತದು ಕೊರ್ಪೆರು ಒಂದು ಎಡ್ಡೆ ಕಫಕ್ಕೆ ಪೂರ ಬಾರಿ ಮೆಮೊರಿ ಪವರ್ ಜಾಸ್ತಿ ಮಲ್ಪುನೆತ್ತ ಒಟ್ಟಿಗೆ ಎಂದು ಬಕ್ಕಂದು ಮಾನಸಿಕ ಒತ್ತಡ ಎಲ್ಲಂದು ಕಂಟ್ರೋಲ್ ಮಲ್ಪುಡು ಅಂಚೆನೆಂದು ನಮ್ಮ ಚರ್ಮದ ಸಮಸ್ಯೆಗೂ ಬಕ್ಕ ನಮ್ಮ ಕುಜಲ್ದ ಸಮಸ್ಯೆಲಿಗೆ ಪೂರ ಎಡ್ಡೆ ಪರಿಹಾರಕ್ಕೂ ತಿಕ್ಕುನೆಟ್ಟು ಕುಜಲ್ಗೂ ಏನು ಯೂಸ್ ಮಲ್ಪುನೆಟ್ಟು ಹತ್ರ ನೆಕ್ ನಮ್ಮ ತರೆ ಕುಜಲ್ ತಾಲು ನೆಕ್ ಬಕ್ಕ ಡ್ಯಾಂಡ್ರಫ್ ಸಮಸ್ಯೆಲಿಗೆ ಪೂರ ಒಂಜಿ ಎಡ್ಡೆ ಪರಿಹಾರ ಬಂದು ಪನೋಲಿ ನೆಕ್ ಎಡ್ಡೆ ರಿಸಲ್ಟ್ ತಿಕ್ಕುನೆಟ್ಟು ಇತ್ತೆ ನಮ್ಮ ಚಟ್ನಿ ಮಲ್ಪುಗ ತುಲೆ ಕಟ್ಟು ಮಲ್ತದ ಅಂಡ್ ತುಲೆ ತಿಮರೇನು ಡೈರೆಕ್ಟ್ ಯೂಸ್ ಮನ್ಪೊಲಿ ಕಟ್ಟು ಮಂತ ನೊಂಜಿ ರಪ್ಪ ಕಡೆ ರಾಪುಂಡು ಬಂದು ಆತಿ ಅಂಚ ತುಲೆ ಅಂಚ ಕಟ್ಟು ಮಂತದ ಒಂದೆ ತುಲೆ ಇತ್ತ ಮೂಲಿ ಅನ್ ಚಟ್ನಿಗೆ ದಾದಪುರ ಬೋಡು ಪಾಡೊಂದುಲ್ಲೆ ಒಂಜಿಂಚಿ ದಾತಿಯಾನ ಶುಂಠಿ ಪಾಡಿಯೆ ಅಂಚೆನೆ ಮೂಲು ರುಚಿಗೆ ತಕ್ಕ ಬೆಲ್ಲ ಪಾಡೊಂದುಲ್ಲೆ ನಿಕ್ಲಿಗೆ ಏತ್ ಬೋಡು ತೂದು ಪಾಡಿ ಅಡ್ಡ ಅಂಚೆ ಒಂಜಿ ಐನೆಸಲ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಮೂಲಿಯಾನ ಬಕ್ಕ ಯಾನ್ ಮೂಲು ಒಂಜಿ ಏಲ್ ಮುಂಚಿದಾತ್ ಕಟ್ಟು ಮಂತ್ ಪಾಡೊಂದುಲ್ಲೆ నేను ಡೈರೆಕ್ಟ್ ಇಂಚೆನೆ ಪಾಡೋಲಿ ಇಜಿಂದಂಡ ಒಂಚೂರು ಎಣ್ಣೆ ಪೊತ್ತುದ್ಲ ಪಾಡೋಲಿ ನಿಕ್ಲೆಗ್ ಈ ಮುಂಚಿ ಪಾಡ್ರೆ ಬೊಚ್ಚಿಂದ ನಿಕುಲು ಕಾಯಿ ಮುಂಚಿ ಬೋಡಿತ್ತಂಡ ಅವೆನ್ನ ಪಾಡೋಲಿ ಎಂಕ್ಲೆಗ್ ಒಂದು ಇಷ್ಟ ಆಪುಂಡು ಐಕೋಸ್ಕರ ಒಂದು ಎಣ್ಣೆ ಪಾಡೊಂದುಲ್ಲೆ ಬಕ್ಕ ಒಂಚೂರು ಪುಳಿ ಪಂಡಾಂಡ್ ಅಂಚೆ ನಿಕ್ಲು ಏತು ಕ್ವಾಂಟಿಟಿ ಮನ್ಪುರತೆ ಐಕ್ ತೂದು ತಾರಾಯಿ ಪಂಡಾಂಡ್ ಮೂಲೊಂಜಿಯಾನ 3/4 ಕಪ್ ದಾತ್ ತಾರಾಯಿ ಪಾಡೊಂದುಲ್ಲೆ ಅಂಚೆನೆ ಮೂಲು ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡೊಂಡಾಂಡ್ ಬೊಕ್ಕನೆಕ್ ನೀರು ಮೈತದು ನಮ್ಮ ಹದ ಕಡೆಯುಡು ಜಾಸ್ತಿ ತೆಳು ಕಡೆಯರ ಬಲ್ಲಿಂದು ಒಂತ ಗಟ್ಟಿಯಾದೆ ಕಡೆಯುಡು ಎಡ್ಡೆ ಹಾಪುಂಡು ತುಲೆ ಚಟ್ನಿ ರೆಡಿ ಆಂಡ್ ಕಡೆದಾಂಡ್ ತುಲೆ ಜಾಸ್ತಿ ತೆಳು ಅದು ಕಡೆಯರ ಬಲ್ಲಿ ಒಂತ ದಪ್ಪನೆದು ಇದು ಕಡೆಯಿಂದ ಎಡ್ಡೆ ಹಾಪುಂಡು ಬಕ್ಕ ನಮ್ಮ ಕೆಂಪುದ ಅಂಚ ಕಜಿಪು ಪಾಂಡ ಮುಂಚಿ ಪಾಂಡೆಟ್ ಹತ್ರ ಕಲರ್ ಇಂಚ ಬರ್ಪುಡು ನಮ್ಮ ಕಾಯಿ ಮುಂಚಿ ಪಾಂಡ ಒಂದ ಗ್ರೀನ್ ಅದು ಕಲರ್ ಬರ್ಪುಂಡು ಬಕ್ಕಂದು ಒಂದಕ್ಕೆ ಮುಂಚಿ ಪಾಂಡ ಉಂಡತೆ ಒಂದು ಎತ್ತ ಪರಿಮಳಲ ಒಂಜಿ ಲಾಯ್ಕ್ ಹಾಪುಂಡು ಬಕ್ಕ ನಿಕ್ಲೆಗ್ ಮುಂಚಿ ಫ್ರೈ ಮಲ್ಪುನಗನೆ ನೆಕ್ ಒಂಚೂರು ಬೇವ್ರೆ ಪಾದಲ ಫ್ರೈ ಮತ್ತು ಪಾಡೋಲಿ ಅವಳ ಎಡ್ಡೆ ನಮಕ್ ಅಂಚ ತುಲೆ ಹೆಂಚಾತನ್ ಪಂದು ನನಕ್ಕೊಂಜಿ ಒಗ್ಗರಣೆ ದಿಯರ ಉಂಡು. ಫಸ್ಟ್ಗೆ ಮೂಲ್ಯನ ತಾರದೆಣ್ಣೆ ಪಾಡೋದುಲ್ಲೆ ನಮ್ಮ ಹೆಚ್ಚದು ತಾರದೆಣ್ಣೆ ಯೂಸ್ ಮಲ್ಪುನು ತಾರದೆಣ್ಣೆ ನಮಕ್ ಹೆಲ್ತ್ಗ್ಲೆ ಎಡ್ಡೆ ನೆಕ್ಕತ್ತೆ ಬೆಳ್ಳುಳ್ಳಿ ಪಾಡ್ದು ಒಂತೆ ಬೆಳ್ಳುಳ್ಳಿ ಪಾಡಿಯೆ ಗುದುದು ಅಂಚೆನ್ನೆಕ್ಕಿತ್ತಂತ ದಾಸೆ ಮಿಲ ಪಾಡಿಯಾನ ಸಾಸಿವೆ ಅಂಚೆನ್ನೆಕ್ಕೊಂಜಿ ರಡ್ಡೆಸಲು ಬೇವ್ರೆ ಪಂಡ ಅಂಡ್ ಮೂಲಿತ್ತೆ ಒಗ್ಗರ್ನೆಲ್ಲ ರೆಡಿ ಆಂಡ್ ನಮ್ಮ ಚಟ್ನಿಲ ಕಡೆದು ರೆಡಿ ಆಯ್ತು ಇದನ್ನೆಕ್ಕು ಒಂಜಿ ಒಗ್ಗರಣೆ ಪಾಡ್ಗ ಒಗ್ಗರಣೆ ಪಾಡ್ಲಕ್ಕನೆ ನೆಕ್ಕೊಂಜಿ ಬಾಯಿ ಮುಚ್ಚಿ ದೀವೋಡು ಅಂತ ಪರಿಮಳ ಪೋಪುಡು ಅದಕ್ಕೋಸ್ಕರ ಬಾಯಿ ಮುಚ್ಚಿ ದೀವೋಡು ಒಂಜಿ ಬಾಯಿ ಮುಚ್ಚಿ ದೀಕ ಇತ್ತೊಂದು ಒಂತೆ ಪೊರ್ತಾಯ್ಬೇಕು ನೀನು ಲೈಕಡೆ ಮಿಕ್ಸ್ ಮಾಡ್ತಂಡ ನಮಕ್ ತಿಮರ ಚಟ್ನಿ ರೆಡಿ ಆಂಡ್ ಮಸ್ತ್ ಆರೋಗ್ಯಕರವಾಯಿ ನಂಚಿತ್ತಿನ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಪ್ಪು ನಂಚಿತ್ತಿನ ತಿಮರ ಚಟ್ನಿ ರೆಡಿ ಆಂಡ್ ಇತ್ತ ಮೂಲು ಚಟ್ನಿ ಅಂತೂ ರೆಡಿ ಆಂಡ್ ಅಂಚೆನೆ ಬೆಚ್ಚ ಬೆಚ್ಚ ಗಂಜಿಲ ಬೆಯ್ಯೊಂದುಂಡು ಬೆಚ್ಚ ಬೆಚ್ಚ ಗಂಜಿದೊಟ್ಟಿಗೆ ತಿಮರ ಚಟ್ನಿ ದೊಟ್ಟಿಗೂ ವನಸ್ ಮಲ್ತಂಡ ಓ ಬಿರಿಯಾನಿಲ ಬೊರ್ಚಿ ದಾಲ ಬೊರ್ಚಿ ಪಂದ ಆಪುಂಡು ಒಂಜಿ ಎಡ್ಡೆ ವನಸ್ ಪಂದು ಪನೋಲಿ ಯಾನ್ ನನ್ನ ವನಸ್ ಮಲ್ಪುವೆ ನಿಕುಲ್ ಅಂಚೆನೆ ಮಲ್ತದು ಬೆಚ್ಚ ಬೆಚ್ಚ ಗಂಜಿದೊಟ್ಟಿಗೆ ತಿಮರ ಚಟ್ನಿದೊಟ್ಟಿಗೆ ವನಸ್ ಮಲ್ಪುಲೆ ನೆತ್ತ ಬೆನಿಫಿಟ್ಸ್ ನಿಕುಲ್ಲ ಯೂಸ್ ಮಲ್ಪುಲೆ ಅಂಚೆನೆ ಇನಿತ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನೆ ವೀಡಿಯೋ ಗೊಂಚಿ ಲೈಕ್ ಮಲ್ಪರೆ ಮದಪೊರ್ಚಿ ಅಂಚೆನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ಎರೆ ಪೂರ ಕುಕ್ಕಿಂಗ್ ವೀಡಿಯೋಸ್ ತೂಪಿನ ಇಂಟ್ರೆಸ್ಟ್ ಪುರತೆ ಅಕ್ಲೆ ಪೂರ ಶೇರ್ ಮಲ್ಪುಲೆ
ಅಂಚೆನೆ ಇಂಚಿನ ಎಡ್ಡೆ ರೆಸಿಪಿಲೆಗೋಸ್ಕರ ತುಳುವೆರೆಕಾಯಿ ರುಚಿನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ಪನೆ ತೂಂದಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪೊರ್ಚಿ ತಿಕ್ಕನ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಸೊಲ್ಮೆಲು.